ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ಮಾತೆಲ್ಲ ಏನು ಚೊಲ್ಲರು ಇನಿ ಮಂಗಳವಾರ ಚಾಕ್ ಇನಿ ದೋಸೆ. దోశల మల్తాండు చాలాండు ఇట్టన నా చా పర్పును ಚಾ ಪೂರ ಆದ್ ಇತ್ತೆ ಯಾನ್ ಕಜಿಪು ಮಲ್ಪುವೆ. ಕಜಿಪು ಪೂರ ಆದ್ ನನ್ನ ಎಂಕ್ಲು ಥೆರಪಿ ಕ್ಲಾಸ್ಗೆ ಪಾರ ಪಿದಡೊಂದುಲ್ಲ. 10 ಗಂಟೆಗೆ ಅವ್ಲು ರೀಚ್ ಆವಡು. ಅಂಚಾದ ಮುಲ್ತಿ ಇಲ್ಲಾರ್ದು ಒರ್ಮ ಕಾಲಿಗೆ ಪಿದಡ್ದಾವಡು. ಫಸ್ಟ್ ಯಾನ್ ಪಿದಡ್ದ ಎತ್ತು ಬೊಕ್ಕ ಯಾನ್ ಸೋನುನ್ ಪಿದಡ್ಪವೆ. ಎಂಗುಲು ಬೈಕ್ ಬಣ್ಣ ಮುಟ್ಟ ನಡತುಂಡು ಪೋಪ. ಎಂಗುಲು ಇತ್ತೆ ಥೆರಪಿ ಕ್ಲಾಸನ್ನು ಚೇಂಜ್ ಮಲ್ದ. ದುಮ್ಮು ಪೋತು ನಡೆ ಇತ್ತ ಪೋಂದಿಜ್ಜ. ದುಮ್ಮು ಕೇಪಿಟಿ ದಲ್ಪ ಇತ್ತಡೆ ಇತ್ತಡೆ ಪೋಂದಿಜ್ಜ. ಪೋಯಿ ವಾರಡೆ ಕೈದಾತಡು. ಎಂಗುಲು ಕ್ಲಾಸನ್ನು ದೇ ಚೇಂಜ್ ಮಲ್ತನು ಬಂಡ. ಸೋನುಗು ಕಲ್ಪ ಒಂದಿತ್ತನ ಟೀಚರ್ ಬ್ಯಾಂಗ್ಳೂರುಗು ಶಿಫ್ಟ್ ಆತೇರು ನನ್ನ ಅವಲೆ. ಆರು ಕಲ್ಪ ಒಂದಿಪ್ಪನಾಗ ಸೋನು ಒಂಚೂರು ಇಂಪ್ರೂವ್ ಆದಿತ್ತೆ. ಪೋಯಿ ವಾರೋಡು ಏರ್ಲ ಥೆರಪಿಸ್ಟ್ ನಾಗ ಬದಿತ್ತು ಜರ ಆರ್ನ ಬದಲು. ಅಂಚಾದ ಎಂಕುಲು ಥೆರಪಿ ಕ್ಲಾಸನ್ನು ಚೇಂಜ್ ಮಲ್ತ. ಅಂಚ ಪೊಸತು ದಾಡಿ ಇನ್ನಿಡ್ದೊಕ್ಕ ಸ್ಟಾರ್ಟ್. ಅವು ಓಲ್ ಪಂಡ ಕುಡ್ಲಾಡು ಲಾಲ್ ಬಾಗ್ದಲ್ಪ. ಇತ್ತೆ ಥೆರಪಿ ಕ್ಲಾಸ್ಗೆ ಪೋಂಡ ಪ್ರೈವೇಟ್ ಮಸ್ತ್ ಕಾಸು. ಆಂಡ ಗೌರ್ಮೆಂಟ್ಗೆ ಪಂಡ ಅವಳು ಆತ ಕಲ್ಪ ಹೋಜಿರು. ಎಂಕುಲು ಪೋತ ಗೌರ್ಮೆಂಟ್ಗಲ ಅವಳು ಆತ ಕಲ್ಪ ಹೋಜಿರು. ಒಂದು ಪ್ರೈವೇಟ್ ಅಂದ ದುಡ್ಡು ಕೊರಪತ್ತೆ. ಅಂಚಾದ ಒಂತ ಕಲ್ಪವೇರು. ಇತ್ತೆದ ಕಾಲಡು ಒಯ್ಕಲ ಆತೆ ದುಡ್ಡಿತ್ತನ್ನ ಮಾತ್ರ. ದುಡ್ಡುದಾತು ಬೆಲೆ ಒಯ್ಕಲ ಇಜ್ಜಿ. ಆಂಡ ಜೋಕ್ಲೆಗ್ ಇಂಚಿನ ಪ್ರಾಬ್ಲಮ್ ಬರ್ರ ಬಲ್ಲಿದ ಯಾಕೆ ಪಂಡ ಬಡವೇರ್ ಮಸ್ತ್ ಬಡವೇರ್ ಇಪ್ಪೇರು. ಬಡವೇರಿಗೆ ಇಂಚಿನ ಜೋಕುಲು ಪುಟ್ಟಾರನೆ ಬಲ್ಲಿದ ಯಾಕೆ ಪಂಡ ಗೌರ್ಮೆಂಟ್ ಇಂಚ ಪೂರ ಕಲ್ಪ ಹೋಜೇರು. ದುಡ್ಡು ಕೊರ್ನ ಮಾತ್ರ ಕಲ್ಪವನು ಪಂಡ ಪ್ರೈವೇಟ್ಲ ದುಡ್ಡು ಕೊರ್ನ ಆತ ಇಂಪ್ರೂವ್ ಆಪುಜೇರು. ಎಂಗ್ಳು ಪೋಂದಿತ್ತು ನಾವು ಒಂಜಿ ಚೂರು ಇಂಪ್ರೂವ್ ಆತೆ ಆಂಡಲ ಈನ ಮಲ್ಪುನು. ಇಂಪ್ರೂವ್ ಆ ಒಂದು ಬಣ್ಣಗನೆ ಆ ಮೇಡಮ್ ಬೇತೆ ಕಡೆ ಶಿಫ್ಟ್ ಆತೇರು. ಎಂಕುಲ್ಲ ಇಮ್ಮ್ಯಾಗ 2 ವರ್ಷ 2 ತಿಂಗಳು ಇಪ್ಪನಾಗ ಸ್ಟಾರ್ಟ್ ಮಲ್ದ. ಇಮ್ಮೆನ ಪಾತೆರುಜೆ ಪಂದ್ ಥೆರಪಿ ಕ್ಲಾಸ್ಗೆ ಅಡೆಗ್ ಇಡೆಗ್ ಪಂದ್ ಕುಡ್ಲಡ್ ಮಸ್ತ್ ಕೋಡಿಗೆ ತಿರ್ಗದ. ಆಂಡಲ ಇತ್ತೆ ಆಯಗ್ 4 ವರ್ಷ ಆಂಡ್ ಒಂಜಿ ಚೂರು ಇಂಪ್ರೂವ್ ಆತೆ. ಎಂಕುಲ್ಲ ಬಂಗ ಮಲ್ತದ ಇಂಬ್ಯಾಗ ಇತ್ತೆ ಕಲ್ಪ ಒಂದುಲ್ಲ. ಆಂಡ ನಿಕ್ಲೆನ ಆಶೀರ್ವಾದ ಬೋಡು ಏರ್ ಪೂರ ಎನ್ನ ವೀಡಿಯೋಸ್ ತೂವೊಂದುಲ್ಲರ. ಅಕ್ಲು ಪ್ಲೀಸ್ ಎನ್ನ ಬಾಲೆಗೆ ಆಶೀರ್ವಾದ ಮಲ್ಪಲೆ ಆಯ್ನಾತ್ ಬೇಗ ಪಾತೆರಡು ಪಂದ್. ಇತ್ತೆ ಆಯಾಗ 4 ವರ್ಷ ಆಂಡ್ ನನಲ ಪಾತೆರೊಂದಿಜ್ಜೆ. ಆಯಗೆ ಇಪ್ಪುನ ಪ್ರಾಬ್ಲಮ್ ಪಂಡ ಆಟಿಸಮ್ ಅಂದ್ ಪನ್ಪೆರ್.
ಆಂಡ ಎಂಕ್ಲೆ ನಂಚಿನಕ್ಲೆಗ್ ಇಂಚಿನ ಪ್ರಾಬ್ಲಮ್ ಬರಬಲ್ಲಿ ಪೂರ ಇಕ್ಕಲ ದುಡ್ಡು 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 ದುಡ್ಡುಗೆ ಇತ್ತನಾತ್ ಬೆಲೆ ಒಯ್ಕಲ ಇಜ್ಜಿ. ಗೈಸ್ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.